For more Kambala updates, please subscribe to the channel. ಮೂಡೂರು ಕರೆ ಕರಿಂಕನಂತಾಡಿಗೆ ಪಡೂರು ಕರೆ ಕುರ್ಯಾಳ ವೀನ್ರಿ ಮೂಡೂರು ಕರೆತ್ತ 12:02 12:59 ಮೂಡೂರು ಕರೆತ್ತ ಕರಿಂಕನಂತಾಡಿ ರಶ್ಮಿ ಚೇತನ್ ರೈಕಿಲ್ನ ಬಿ ಇರ್ಲೋ ಬಿಡ್ತೀರಿ ಏರಿ ಅಣ್ಣ ಮಾಡಿ ನಾಗರಾಜ್ ಶೆಟ್ರ ಉಜ್ಜಯ ನಂಬರ್ ಬಡೂರುಡು ಮಾಡಿದಾಗಲಿ ಮೂಡೂರುಡು ಬಂಟ್ವಾಳದಾಗಲಿ ಬಡೂರು ಕರೆತ್ತ 12:17 14:72 ಪಡೂರು ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದಿರ್ಲು ಉಳ್ಳಿರ ಮೂಡೂರು ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ರು ಒಂಜನೇ ನಂಬರ್ ದಿರ್ಲಗಿ ಪಡೂರು ಕರೆ ಬಿಜಾರ ಹರಿಮೀನಾಕ್ಷಿ ತೋಟದಾಗಿಲಗಿ ಪಡೂರು ಕರೆತ್ತ 12:74 13:08 ಪಡೂರು ಕರೆತ್ತ ಬಂಟ್ವಾಳ ದರ್ಬೆ ಮನೆ ಅಚಿತ ಕೃಷ್ಣ ಪೂಜಾರ್ ನೆರ್ಲೋ ಪಡೂರು ಕರೆಕ್ಟ್ ವೇಣೂರು ಗುಂಡೂರಿ ಮಾಮಾಜ ರಮೇಶ್ ಕಲ್ಯಾಣಿ ಪೂಜಾರ್ ನೆರ್ಲೋ ಮೂಡೂರು ಕರೆಕ್ಟ್ ಪಡೂರು ಕರೆತ್ತ ಯಾವ ಅಣ್ಣ ಓ ಪಡೂರು ಕರೆತ್ತ ಬಂಟ್ವಾಳ ದರ್ಬೆ ಮನೆ ಅಚಿತ ಕೃಷ್ಣ ಪೂಜಾರ್ ನೆರ್ಲು ಬಂಟ್ವಾಳ ದರ್ಬೆ ಮನೆ ಅಚಿತ ಕೃಷ್ಣ ಪೂಜಾರಿನ 12.62 12.97 ಅನಾರ ಪಟ್ರಮ್ಮೆ ಮೂರ್ಲಗೊಂಡೆ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನಲ್ಲಿ ಮೂಡೂರು ಕರೆಕ್ಟ್ ಕೃಷ್ಣಾಪುರ ಮನೆ ಕಮಲಾ ಪರಮೇಶ್ವರ ಸಾಲಿ ಅಂಡ್ರನೆರಲು ಪಡೂರು ಕರೆಕ್ಟ್ ಪಡೂರು ಕರೆತ್ತ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲ್ಯಾಂಡ್ರಣ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲ್ಯಾಂಡ್ರಣ 12.54 13.45 ಮೂಡು ಬೆಳ್ಳಿಪಾಡಿ ಕೈಪ ಭರತ್ ರಾಜ್ ಕೇಶವ್ ಮಂಕುಮಣ್ಣಾರ್ ನೆರಲು ಪಡೂರು ಕರೆಕ್ಟ್ ಮುಗದೈಪಿಲ ಯುವ ಬಾಂಧವರ ನೆರಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಭರತರಾಜ್ ಕೇಶವ ಮಾಂಕು ಭಂಡಾರನೆರಲು ಬೆಳ್ಳಿಪಾಡಿ ಕೈಪ ಭರತರಾಜ್ ಕೇಶವ ಮಾಂಕು ಭಂಡಾರನ 13.03 14.32 ಮೂಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ರಾಯ್ ಶೀತಲಾಗರೆ ರೂಪರಾಜ ಶೆಟ್ಟನರ್ಲು ಪಡೂರು ಕರೆಕ್ಟ್ ಮೂಡೂರು ಕರೆತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ 11.74 14.31 ಪಡೂರು ಮಾಳಾನಂದ ನಿಲಯ ಶೇಖರ ಶೆಟ್ಟನ ಬಿಯರ್ಲುಳ್ಳ ಪಡೂರು ಕರೆಕ್ಟ್ ಕಕ್ಕಪದ ಉಖನತ್ಯಾರು ಭವಾನದೇ ಜನ ಶೆಟ್ಟನರುಳ್ಳ ಮೂಡೂರು ಕರೆಕ್ಟ್ ಪಡೂರು ಕರೆತ್ತ 12 ಪಡೂರು ಕರೆತ್ತ ಪಲ್ಲೆ ಪಡೂರು ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 2ನೇ ನಂಬರ್ ದೇರ್ಲು 8 ಪಣೋಳು ಬೈಲಿ ಚೇತನಿ ತೆರೆಕ್ ಬರುಡು ಸನತ್ ಬಜಾರ್ನಲ್ಲಿ ಮೂಡೂರು ಕರೆಕ್ಟ್ ಉಡುಪಿ ಕರಂಕರಬಾಡಿ ಬಣ್ಣ ಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡೆರ್ನಲ್ಲೂ ಪಡೂರು ಕರೆಕ್ಟ್ ಅರೆನೆ ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಪಡೂರು ಕರೆತ್ತ ಉಡುಪಿ ಕೊರಂಕರಬಾಡಿ ಬಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡೆರ್ನರ್ಲು ಉಡುಪಿ ಕೊರಂಕರಬಾಡಿ ಬಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡೆರ್ನ 12.64 13.63 ಕರಿಂಕಾನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ 1ನೇ ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್
ಮೂಡೂರು ಕರುತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಮೂಜನೇ ನಂಬರ್ದಿರಲು 12-13-13-84